ಹಾಯ್ ಬಾಯ್ ದೂರ ಬಿದ್ದಾರ್ದನ್ನು ಅಂಚ ಇಂಕುಲು ಮಾತ ಒಂಜಿನೇರ್ದು ಎಣ್ಣೆ ಮುಟ್ಟಲ ಅವಳೆ ಪೋತುನು ಅಂಗನವಾಡಿ ಅಲ್ಪನೆ ತಿರ್ತು ಅವಕ್ಕ ಒಂಜಿನೇರ್ದು ಎಣ್ಣೆ ಮುಟ್ಟಲ ಅಡಿಗೆ ಪೋತುನು ಯಾನಕ್ಕ ಅಣ್ಣಿ ಪೂರ ಒಬ್ಬ ಮಜ್ಜಿ ತುಲಾನಿಟ್ಟು ಮಜ್ಜಿ ಸೊ నేను ಶಿಫ್ಟ್ ಮಾಡ್ಕೊಂಡು ಹೊಸ ಅಡಿಗೆ ರೂಮಿಗೆ ಫಸ್ಟಿಗೆ ಸುರುಕು ದಾಲ ಬೇನೆ ಗೊತ್ತಾಗ ನಿಜ ಜತಿತ್ತಲ್ಲ ಬೊಕ್ಕ ಜತ್ತದ ಅಕ್ಕದು ಮಸ್ತ್ ಬೇನೆ ಒಂದು ಕಾರ್ ಬಂದವನ್ನಾಗ ಪುರ ಮಸ್ತ್ ಬೀಳ್ತಾಳೆ ಇವು ಆಯ್ ಬೊಕ್ಕ ಅಕ್ಕ ಚಂಡಿ ಕುಂಟು ಇಂಜೆಕ್ಷನ್ ಅಡೆ ಕಟ್ಟದಲ್ಲಿಗೆ ಎರಡು ಸೈದ ಕಾರ್ ಬೇನೆ ಅಂತೂ ಇಂಜೆಕ್ಷನ್ ಅಡೆ ಚಂಡಿ ಕುಂಟು ನೀರು ಚೌಲಿ ಹತ್ತ ಕುಂಟು ಕಟ್ಟದು हाय गाइस वेलकम बैक टू माय यूट्यूब चैनल इनी विषय दादा पंड इंजेक्शन बालेग ಒಂದರ ತಿಂಗಳು ಒಂಚ ಇಂಜೆಕ್ಷನ್ಗೆ ಪೋಂದಿಲ್ಲ ಒಂಚ ಬಿದರ್ದು ಕೂದನು ಅಂಚನೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ನೋಟಿಫಿಕೇಶನ್ ಆನ್ ದಿಲ್ಲ ಗೈಸ್ ಹಾಯ್ ಬಾಯ್ ದೂರ ಬಿದ್ದಾರ್ದನ್ನು ಸೊ ಗಾಯ್ಸ್ ಎಂಕಲು ಇಲ್ಲಡೆ ಬೈದ ಇಂಜೆಕ್ಷನ್ ಆದ ಅವಳು ವೀಡಿಯೋ ಮಂದಿಸಿದಾಲ ತಿಪ್ಲಕನೆ ಬಾಲೇನು ಪತ್ತ ನೋಡು ಬೊಕ್ಕ ಲೂಟಿದ ಚಿರಕ್ಷಲ್ಲ ಎಂತು ನೋಡು ಸೊ ಒಂಚ ಅವಳು ವೀಡಿಯೋ ಮಂದಿಸಿ ಬುಕ್ ಡೈರೆಕ್ಟ್ ಇಲ್ಲಡೆ ಬತ್ತ ಸೀದಾ ತಗೊಂಡು ಎಂಕಲು ಬಾಡಿಗೆ ಮಂತೊಂದು ಪೋತುನು ಅವ್ರು ಮಸ್ತ್ ಬಿಟ್ಟು ವೆಯ್ಟ್ ಮಂದಿರು ಸೊ ಒಂಚಿಂಕಲು ಇಲ್ಲಡೆ ಬತ್ತೈತೆ ಚಿಪ್ಪಡ ಅದನ್ನು ಚಲೋ ಬರ್ಕೊಂಡು ಬಂತಿದ್ದ ಅದಕ್ಕೆ ನೋಡ್ತುಷಿ ಜೈದಲ್ ಅಂಚನೆ ಎಂಕಲ ಊರ್ದ ಶಾಲೆದ ಸ್ಕೂಲ್ ಡೇನಿ ಅವನು ಇಷ್ಟಿಂದ ನಾವೇ ಆಯ್ತಿದ್ವೆ ಲೈವ್ ಪುರಮ್ ಅಂತ ಒಂದು ಟ್ಯಾಪುಸಿ ಎಲ್ಲ ಕ್ಲಿಪ್ ಆಡಿದೆ ಸ್ಕೂಲ್ ಡೇ ಅಲ್ಪ ಬಣ್ಣಾಗ ತೋಚ್ಪಾರೆ ಸೊ ಅವತ್ತ ಲೈವು ಸೂಕ್ತ ನ್ಯೂಸ್ ಹಾಕೊಂಡು ಸೊ ಲೈವ್ ಸ್ಟ್ರೀಮ್ ಇಟ್ಕೊಂಡು ಅವೆಂತು ಓಲಿ ಓಲ್ಡ್ ಸ್ಟೂಡೆಂಟ್ಸ್ ಅಥವಾ ಯಾರೆಲ್ಲ ತೋರುತ್ತಂಡ ಸೂಕ್ತ ನ್ಯೂಸ್ಡು ಲೈವ್ ಕೊಡ್ತೀರು ಸೊ ನೆಕ್ಸ್ಟ್ ಟೈಮ್ ತೋಲಿ ಶಾಲೆ ನಿರ್ದುಂಬಲ ವೀಡಿಯೋ ಪಾಡ್ದೆ ಇಂಕಲ್ಲ ಊರದ ಊರು ಕತ್ತಲು ಬಿಟ್ಟು ಒಜ್ಜಿ ಬಿಟ್ಟದ ಸೊ ಇಂಕಲ್ ಕಲ್ದಿನ ಶಾಲೆ ಕತ್ತಲು ಬಿಟ್ಟು ಶಾಲೆ ಅವಳು ನೀ ಸ್ಕೂಲ್ ಡೇ ಮಸ್ತ್ ವರ್ಷ ಆಯ್ಬೊಕ್ಕ ಈ ಸಲ ಸ್ಕೂಲ್ ಡೇ ದಿತ್ತೇಜಿನ ಅವಳು ಟ್ರಿಪ್ ದಿವಂತೆ ಪ್ರವಾಸ ಈ ಸಲ ಸ್ಕೂಲ್ ಡೇ ದಿತ್ತೇರು ಗಮ್ಮತ್ತಡ ಸ್ಕೂಲ್ ಡೇ ಮಂತ್ ಬೇರೆ ಖುಷಿ ಬಟ್ ಖುಷಿ ಉಂಡು ಅಂಚ ಇಂಕುಲು ಮಾತ ಒಂಜಿನೇರ್ದು ಎಣ್ಣೆ ಮುಟ್ಟಲ ಅವಳೆ ಪೋತುನು ಅಂಗನವಾಡಿ ಅಲ್ಪನೆ ತಿರ್ತು ಅವಕ್ಕ ಒಂಜಿನೇರ್ದು ಎಣ್ಣೆ ಮುಟ್ಟಲ ಅಡಿಗೆ ಪೋತುನು ಯಾನಕ್ಕ ಅಣ್ಣಿ ಪೂರ ಅಡಿಗೆ ಪೋತುನು ಪಗ ಮಸ್ತ್ ಟೀಚರ್ಸ್ ಇತ್ತೇರು ಮತ್ತು ಗೌರ್ಮೆಂಟ್ ಶಾಲೆಗೆ ಹತ್ತು ಚೋಕ್ಲು ಪೋಪುಚೇರ ಸ್ವಲ್ಪ ಕಮ್ಮಿ ಆತಂಡು ಬಟ್ ಎಡ್ಡೆ ಉಂಡು ಶಾಲೆ ಫೆಸಿಲಿಟಿ ಉಂಡು ಅವ್ಳು ಮಾತಾ ಚಾಯ್ ಲೈವ್ ಪೋಡೊಂದಿತ್ತೇಡ ಮೊಬೈಲ್ ಕೊಟ್ಟು ಲೈವ್ ಪೋಕ ಅಂದು ಸೊ ಆಯ್ಜಿ ಇಂಜೆಕ್ಷನ್ ಇತ್ತಂದು ಇತ್ತ ಒಂದು ಅಂಚ ಅವಿಟ್ಟು ತೂಲಿ ಗಾಯಸ್ ಸೊ ಇನ್ನು ಲೈವ್ ಇಡು ತೂಲಿ ಮಾತೆಲ್ಲ ಸ್ಕೂಲ್ಡೇನೆ ಸುತ್ತ ನ್ಯೂಸುಡು ಅಂಚ ಉಲಾಯ್ ಕ್ಲೀನಿಂಗ್ ಅವನುಂಡು ಅಕ್ಕಣ ಅದ ತೂಕ ಬಳೆ ಮುಲ್ತಾ ಸೆಲ್ಫ್ನು ದೆತ್ತದು
ಒಬ್ಬ ಮಜ್ಜಿ ತುಲಾನಿಟ್ಟು ಮಜ್ಜಿ ಸೊ నేను షిఫ్ట్ ಮಾಡ್ಕೊಂಡು ಹೊಸ ತಡಿಗೆ ಮಗು ಚಾ ಮಕ್ಕಳು ಒಳ್ಳೆಯರು ಜೈದೇರ್ ಓ ಅವೇನು ಕರ್ತಾನೆ ಬೋರ್ಡ್ ಕಲ್ಲದ ಕೊಡದ ಸ್ವಲ್ಪ ನೀಡಿ ಶಿಫ್ಟ್ ಬಂದಿರು ಹೊಸ ತಡಿಗಿರು ಇಡೀಗ ನಟೆ ಈಸಿ ನಟೆ ಬಟ್ಟಲು ತಿಕ್ಕದ ನಟೆ ನೀವು ಸ್ವಲ್ಪ ಇತ್ತನೆ ಚಿನ್ನ ಮೂಲೆ ನಟೆ ಬೆಳ್ಳು ಬರದೀವು ಅಂತ ಸೊ ಚಂದ ಇನಿ ವೀಡಿಯೋ ಮುಂದೊಂದು ಲ್ಯಾನ್ ಕೊಡೋದು ಮನದನಿದ ವಿಷಯ ಉಂಟ ಈಗ ಇಂಜೆಕ್ಷನ್ ಬೇನೆ ಬೊಕ್ಕ ಬೇನೆ ಬತ್ತಿತ್ತು ಚೂರು ಬೊಕ್ಕ ಹಿಂಗೆ ವೀಡಿಯೋ ಮನ್ಪರ ಆಯ್ತು ದಾಳ ಮನ್ಪರ ಆಯ್ತು ಹೆಂಗೆ ಚೂರು ತರಿಸಿಡ್ತು ಅಂತನು ಅಂಚನೆ ವೀಡಿಯೋ ಮಂತ್ ಅಂಚೆ ಆ ವೀಡಿಯೋ ನೀನು ಕಂಟಿನ್ಯೂ ಮಂತ್ ನಾನು ಸ್ವಲ್ಪ ದಿತ್ತು ಕ್ಲೀನ್ ಮಂದಿರು ಚೂರು ಕ್ಲೀನ್ ಮಂದಲ್ಲ ಅಕ್ಕ ಮಸ್ತ್ ಬೆನ್ನೆತ್ತನಲ್ಲಿ ಈಗ ನಾನೆಲ್ಲ ರೆಡ್ಡರ ತಿಂಗಳ ಮುಜಾ ತಿಂಗಳು ಇಂಜೆಕ್ಷನ್ ಉಂಡು ಸುರುಕ್ದಾಲ ಬೇನೆ ಗೊತ್ತಾ ಒಂದು ನಿಜ ಜೆತಿತ್ತಲ್ಲ ಬೊಕ್ಕ ಜೆತ್ತದ ಹಾಕದು ಮಸ್ತ್ ಬೇನೆ ಒಂದು ಕಾರ್ ಬಂದ ಒಂದಾಗ ಪುರ ಮಸ್ತ್ ಬೀಳ್ತಾಳೆ ಅಯ್ಯೋ ಆಯ್ ಬೊಕ್ಕ ಅಕ್ಕ ಚಂಡಿ ಕುಂಟು ಇಂಜೆಕ್ಷನ್ ಅಡೆ ಕಟ್ಟದಲ್ಲಿ ಎರಡು ಸೈದ ಕಾರ್ ಬೇನೆ ಅಂತನು ಇಂಜೆಕ್ಷನ್ ಅಡೆ ಚಂಡಿ ಕುಂಟು ನೀರು ಚೌಲಿ ಅಂತ ಕುಂಟು ಕಟ್ಟದು ಆಯ್ ಬೊಕ್ಕ ಆಯ್ತ ಮಿತ್ತೊಂಜಿ ಕುಂಟು ಪಾರ್ದು ಬೊಕ್ಕ ಮೂಜಿ ಎಲ್ಲೆಲ್ಲ ಕುಂಟುಡು ಕಾರ್ ಪಂದಲ್ಲಿ ಕಟ್ಟದು ತಲೆಮ್ದಿದ್ದು ಬೊಕ್ಕ ಜೆಪ್ಪುಡಾಯಿನಿ ಆ ಸಿರಪ್ ಇತ್ತು ಡಾಕ್ಟರ್ ಕೊಡ್ದಿತ್ತೇರು ಜ್ವರಕ್ಕಂದು ಸೊ ಸಿರಪ್ ಕೊಡ್ತಾಯಿ ಬೊಕ್ಕ ಅಂತ ಕಮ್ಮಿ ಆಡು ಅಂಚ ನೈಟ್ಲ ಚೂರು ಲೇಟ್ ಜೈದದು ಇಂಜೆಕ್ಷನ್ ನೆಟ್ಟು ಅಂಚ ಒಂಚೂರು ಕಮ್ಮಿ ಆಡು ಚಂಡಿ ಕುಂಟು ಕಟ್ಟದು ಕಾರ್ ಪಂದನ್ಲಕ್ಕ ಕಟ್ಟದು ನಾನು ಅಂಚನೆ 2 ತಿಂಗಳು 3 ತಿಂಗಳು ಅಂಚನೆ ಮನ್ಪಡು ಬೇನೆ ಇತ್ತಂಡ ಇನಿ ಕಮ್ಮಿ ಉಂಡು ಬೇನೆ ಇನಿ ದಾಲ ಇಚ್ಚಿ ಸೊ ಅಂಚ ಸ್ಕೂಲ್ ಆತನ ಕೊಡೆ ಸೊ ಲೈವ್ ಉಂಡು ಸುತ್ತ ನೀವು ಸುಳ್ಳು ತೋಲಿ ಅಂಚ ಈ ವಿಡಿಯೋದ ಐತೆ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ